దాయదు తొండ్రవల్లి నీకు సురుకు పనోడిస్తుంది అవు ఎంకుల దాళ్ళు ఇచ్చి ఎంకులు బోడక బడ్డీ గడుపు నీకు పనోడిస్తుంది నీకు పొంజానకల వీడియో అంతా ఎంకల బాకిలి బతినట్టు వీడియో అంతే నిఖిల ఇల్లడ బతి వీడియో అంత ఇచ్చాను లోన్ కోర్పు ಹೇಗೈತೆ ಉಂಡು ಪಾಸ್ ಪುಸ್ತಕ ಮಲ್ತು ಕೋರ್ಪು ಹೇಗೈತೆ ನಿಖಿಲ ಇಜ್ಜಾ ದೇವತೊಂಡ್ರ ಬಲ್ಲಿ ಇತ್ತಾನೆ ನಿಖಿಲ್ ಕೊರ್ರ ಬಲ್ಲಿ ಇತ್ತೀನಿ ಆರು ಉಂಡು ಅಂತೀರತ್ತ ರಘುವೀರ್ ಉಂಡು ಅಂತೀರ ಏನ್ ಕೊರ್ಲಿ ಪಾಸ್ ಪುಸ್ತಕ ನಿಖಿಲ ಉಂಡು ಅಂತೀರಿ ನಿಖಿಲ ಪ್ರೂಫ್ వీడియో మల్పలే ఎంకుల తత్వవాతేరు ఎంకుల కట్టుజు అంతజా ఆయన కొందుకు తేపాలి కావందేరే తేపాలి కట్టుజు అనిపించా దేతున్న దుడ్డు ఎంకలే కట్టడు పోతున్నా ఎంకలే పాస్ పుస్తక కొర్లి ದಾಯ ಕಂಪ್ಲೇಂಟ್ ಕೊಡು ನಿಖಿಲ್ ಕೊರ್ಲಿ ನಿಖಿಲ್ ನತ್ತೈತೆ ಬಾಕಿ ಇಪ್ಪು ಎನ್ನ ಬಾಕಿ ಇಪ್ಪು ನತ್ತ ಇರ್ನ ಮಲ್ಲೇಡು ಮಾಡ್ಕ ಬೋಲೆ ಅವಿತ ಗೊತ್ತುಂಡು ಮಾತೆ ಇಡೀ ಲೋಕದಕ್ಲೆ ಗೊತ್ತಾವೊಂದುಂಡು ಸತ್ಯ ಐತೆ ಇಡೀ ಲೋಕದಕ್ಲೆ ಗೊತ್ತಾವೊಂದುಂಡು ನಾಚಿಗೆ ಇರೇಕ್ಲ ಬೋಡಿ ಎಂಕ್ಲೇದೆ ನಾಚಿಗೆ